ಪಂಡ ಪೇಮೆಂಟ್ ಏತ್ ರಿಸೀವ್ ಆತನ್ ಪಂಡ ನನ್ನಡಿತ್ತಿನ ಕಂಪ್ಲೀಟ್ ಎನ್ನ ವಿಡಿಯೋಸ್ ಮಾತ್ರ ಡಿಲೀಟ್ ಮಾಡ್ತೋನು ಒಂಜಿ ಕ್ಯಾಲ್ಕುಲೇಟ್ ಮಲ್ಪಲೆ ಏತ್ ಬೈದುಂಡು ಪಂದ್ ಸ್ಟಾರ್ಟ್ ಮಾಡ್ತೀನಿ ಇಂಕಿನಿ ಕೈಪತ್ತಿ. ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ. ಇನ್ನಿತ ಲಾಗಡಿ ನಿಕ್ಲಿಕ್ಕೆ ಆಲ್ರೆಡಿ ತಮ್ಲೈನ್ ತೂದು ಗೊತ್ತಾದಿಪ್ಪು ಯಾನ್ ಇನ್ನಿತ ವಿಷಯದ ಬಗ್ಗೆ ಲಾಗ್ ಮಲ್ಪರ ಬೈದೆ ಬಂದು ಎಸ್ ಇನ್ನು ಪೇಮೆಂಟ್ದ ಬಗ್ಗೆ ಮಸ್ತ್ ಜನ ಕ್ವಶನ್ ಮಲ್ತೊಂದಿತ್ತಾರೆ ಕಮೆಂಟ್ಸ್ಡ್ ಅಂಚನೆ ಲೈವ್ ಇಡ್ ಮಸ್ತ್ ಜನ ಒಂದೇ ಕ್ವಶನ್ ಪೇಮೆಂಟ್ ಪೇಮೆಂಟ್ ರಿಸೀವ್ ಆಂಡ ಪಂದ್ ದಾನಿ ಇತ್ತು ಲೇಟ್ ಆಂಡಲ್ಲ ಪೇಮೆಂಟ್ ಬೈಜಿನ್ ಮಸ್ತ್ ಜನಕ್ಕೆ ಏನೋ ನಿತ್ತಾರೆ. ಸೊ ಐತ ಬಗ್ಗೆ ಈತ್ ಪೇಮೆಂಟ್ ಲೇಟ್ ಅವರದಾದ ಕಾರಣ ಅಂಚನೆ ಏನು ಒಂಚೂರು ಯೂಟ್ಯೂಬ್ ಏನು ಸ್ಟಾರ್ಟ್ ಮಾಡ್ಪರ ಕಾರಣದಾದ ಏನ ಲೈಫ್ ದಾಯಿಗೆ ಯೂಟ್ಯೂಬ್ ಬತ್ತಂಡು ಆಯ್ತು ಇಟ್ಟಿಗೂ ಯೂಟ್ಯೂಬ್ ಬತ್ತಿಬೋಕ ಏನ ಲೈಫ್ ಏನಪ್ಪ ಚೇಂಜ್ ಆಂಡ್ ಅಂಚನೆ ಯಾನ್ ಒಂಜಿ ಮೀನ್ ಉದ್ದೇಶ ಉಂಡು ಒಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಾರೆ ಈಗ ಅವೇನು ಪೂರ ನಿಗ್ಲಿಗೆ ಈ ವ್ಲಾಗ್ ಅನ್ನು ಶೇರ್ ಮಾಡ್ತಾರೆ ಎಂಡ್ ಮುಟ್ಟ ತೋಲೆ ಒಳ್ಳೆ ಲಾಗನ್ನ ಸ್ಕಿಪ್ ಮಾಡ್ಕೊಡ್ಚಿ ಅಂಚನೆ ಪೇಮೆಂಟ್ ಏತ್ ರಿಸೀವ್ ಆತಂಡ ಇಜ್ಜ ಅವೇನು ಪೂರ ಕಂಪ್ಲೀಟ್ ಪಂತೆ. ಸೊ ಫಸ್ಟ್ಗೆ ನಿಗ್ಲೆ ತಮ್ಲೈನ್ ತೋದು ಗೊತ್ತಾದಿತ್ತು ನನ್ನದಾದ ಪಂದ್ರ ಆ್ಯಂಡ್ ಸೀಕ್ರೆಟ್ ಮಲ್ಪರ ದಾಲೆಜ್ಜಿ ಫಸ್ಟ್ ಒಂಜಿ ವಿಷಯ ಪಂದು ಬಿಡ್ಪೆ ಸೀಕ್ರೆಟ್ ರಿವೀಲ್ ಮಾಡ್ಪೆ ದಾದ ಬಂಡ ಎನ್ನ ಪೇಮೆಂಟ್ ಫಸ್ಟ್ ಪೇಮೆಂಟ್ ರಿಸೀವ್ ಆತಂಡ ಅವು 2 days ಆತಂಡು ಬತ್ತದ 2 days ಆಂಡ್ ಯಾನ್ ಇಲ್ಲಾಡ್ ಪುಚ್ಚೆಸ್ ಐತಂಡು ಆ್ಯಂಡ್ ಕೆಲವೊಂಜಿ ವಿಷಯಕ್ಕೋಸ್ಕರ ಎಂಕ್ ಲಾಗ್ ಮಲ್ಪರ ಆಯ್ತು ಎಂಕ್ ಮೂಡ್ ಆಫ್ ಆದಿತ್ತಂಡು ಅಂಚನೆ ನಾನು ಓಲ್ಲ ಲಾಗ್ ಮಲ್ಪರ ಪೋಯಿಜಿ ಎಂಕಿ ಪುಚ್ಚೆಸ್ ಐತಿನ ಹಿಡ್ದು ಎಂಕ್ ಪೇಮೆಂಟ್ ರಿಸೀವ್ ಆಯ್ನ ಇಟ್ಟು ಖುಷಿಯೇ ತಿಕ್ಕಿಜಿ ಪಂಡ ಒಂಜಿ ಎಕ್ಸೈಟ್ಮೆಂಟೇ ಇಜ್ಜಿಂಕ್ ಪಂಡ ಪುಚ್ಚೆಸ್ ಐತನ ತವಿ ಬೇಜಾರಿಡಿತ್ತೆ. ಸೊ ಓಲ್ಲ ಲಾಗ್ ಮಲ್ಪರ ಇಂಕ ಆಯ್ಚಿ ಅಂಚೆ ಇನ್ನಿ ಲಾಗ್ ಮಲ್ಪಕ ಬಂದು ಇನ್ನು ಲಾಗ್ನ ಸ್ಟಾರ್ಟ್ ಮಾಡ್ತೀನಿ. ಬೊಕ್ಕ ಫಸ್ಟ್ ಪೇಮೆಂಟ್ ಅನ್ನ ರಿಸೀವ್ ಆಂಡ್ ನಿಕಲ ಮಾತಿರ್ನಲ್ಲ ಆಶೀರ್ವಾದಡ್ ಎಂಕ್ ಇನ್ನು ಫಸ್ಟ್ ಪೇಮೆಂಟ್ ರಿಸೀವ್ ಆತಂಡು ನೆಂಕ್ ಪೂರ ನಿಖಲೆ ಕಾರಣ. ಸೊ ನಿಖಲೆಗೆ ಒಂಜಿ ಅನ್ನ ಮಲ್ಲ ಥ್ಯಾಂಕ್ಸ್ ಪಂಡ ಇಷ್ಟ ಮಂತುವೆ ನಿಖಲು ಆ ಸ್ಥಾನ ಕೊರ್ಪುನ ಇರ್ದಿ ಮೂಲುಲ್ಲ ಅಂಚನೆ ಅಲ್ಲ ಫಸ್ಟ್ ಪೇಮೆಂಟ್ ರಿಸೀವ್ ಮಲ್ಪರ ಆತಂಡು. ಸೊ ಅದಕ್ಕೋಸ್ಕರ ನಿಖಲೆಗೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಪಂದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ಬೋಗ. ಇನ್ನಿತ್ತ ಲಾಗ್ ಇನ್ನು ಲೈಫ್ದ ಯೂಟ್ಯೂಬ್ ಜರ್ನಿ ಅಂಚೆ ಐತಂಡು ಅಂತ ಪಂತೆ ಮಸ್ತ್ ಸ್ಟೋರಿ ಮತ್ತು ವೈಪುಜಿ ಜರ್ನಿ ಅಂಚೆ ಸ್ಟಾರ್ಟ್ ಆಂಡ್ ಏನಕ್ಕೆ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೆ ಅಂತ ಪಂಡ ಯಾನು ದುಂಬು ಅಕ್ಕನ ಚಾನಲ್ ಇತ್ತಲ್ಲ ಅಕ್ಕನ ಚಾನಲ್ ಉಂಡು ಬಟ್ ವ್ಯೂಸ್ ಆಪುಜಿ ಅಂದ ಕಾರಣಗೋಸ್ಕರ ಅಲ್ಲಿ ಬೇಜಾರಿಡು ಲಾಗ್ಸೇ ಮಲ್ಪುಜಲು ಯಾಲ ಮಸ್ತ್ ಟ್ರೈ ಮಲ್ತೆ ಆ್ಯಂಡ್ ಆಲ ಚಾನಲ್ ಡಿಂಕ್ದ ಅದನ್ನು ವ್ಯೂಸ್ ಮಲ್ಪರ ಅವಂದೇ ಇಚ್ಚಿ ಬಟ್ ಎನ್ನ ಅಂಚಾತ್ ಎನ್ನ ವೀಡಿಯೋ ಸ್ಟಾರ್ಟ್ ಮಲ್ತಿ ಕೂಡಲೇ ಇಂಕ ಕ್ಲಿಕ್ ಆಂಡ್. ಸೊ ಅದಕ್ಕೋಸ್ಕರ ಯಾನು ದುಮ್ ಮಲ್ತೊಂದು ಪೋಯೆ ಲಾಗ್ಸನ್ನು ಮಲ್ತೊಂದು ಪೋಯಿನಟ್ಟು ಯಾನು ಸ್ಥಾನಡುಲ್ಲ ಇನ್ನು ಒವ್ವೇ ಒಂಜಿ ವಿಷಯ ಬಂದರೆ ಇಷ್ಟ ಮಲ್ಪ ಒವ್ವೇ ಒಂಜಿ ಬೇಲೆ ಅವಡು ಅಥವಾ ಒವ್ವೇ ಒಂಜಿ ನಮ್ಮ ಮಲ್ಪೋಡೊಂದಿತ್ತಂಡ ಕಂಟಿನ್ಯೂಸ್ ಮಲ್ತೊಂದೇ ಇಪ್ಪಡು ಒವ್ವೇ ಒಂಜಿ ಬೇಲೆ ಆವಡು ಅಥವಾ ಒಂಜಿ ಯೂಟ್ಯೂಬ್ ಆವಡು ಬೋಡೊಂದು ಪಂಡು ಬೊಕ್ಕ ಮಲ್ತೊಂದೇ ಇಪ್ಪಡು ಬ್ಯಾಕ್ ಟು ಬ್ಯಾಕ್ ಏತೆ ಒಂಜಿ ಇನಿ ಕೈ ಪತ್ತಿದ ಜನ ಒಂಜತ್ತೊಂದು ದಿನ ಎಂಕ್ಲೆ ಕೈ ಪತ್ತುಂಡು. ಸೊ 1 year ಬ್ಯಾಕಡಿ ನಾನು ಸ್ಟಾರ್ಟ್ ಮಾಡ್ತೀನಿ ಎಂಕಿನಿ ಕೈ ಪತ್ತದಂಡ. ಸೊ 1 year ಬ್ಯಾಕಡಿ ಇಂಕ ಆತ ಮತ್ತು ವ್ಯೂಸೇ ಹೊಂದಿತ್ತು ಜನ ಕೈ ಬಿಡ್ತೋಲಿ ಬಟ್ ನಾನು ಕೈ ಬಿಡ್ತುಜಿ 1 year ಬೊಕ್ಕ ಕಂಟಿನ್ಯೂಸ್ ಅದು ವೀಡಿಯೋಸ್ ಮಾತ್ರ ಪಾಡೋದು ಬತ್ತೆ ಇತ್ತೆಲ್ಲ ನಿಕ್ಲೆ ಗೊತ್ತುಂಡು ಫ್ರೀ ಇಪ್ಪನಾಗ ಡೈಲಿ ಲಾಗ್ಸ್ ಪಾಡೋನ್ ಪೋಪೆ ಬಟ್ ಕೆಲವರ ದಾಂಡರ ಪ್ರಾಬ್ಲಮ್ ಇಪ್ಪನಾಗ ಹೊರ ವೀಡಿಯೋ ಪಾಡುಜಿ ಕೋಡೆ ಆನ್ ಲಾಗ್ ದಾಯ ಪಡೆದು ಚಿಂಪಣ ನಿಕ್ಲೆ ಗೊತ್ತಿಪ್ಪು ಕ್ಯಾಟ್ ಸೈತಂಡು ಅಂಚನೆ ಬೇಜಾರಿಡಿತ್ತೆ ಅಂಚನೆ ವ್ಯೂಸ್ ಮತ್ತು ಅವನಿತ್ತಿಜ್ಜಿ ಒಂಚೂರು ಬ್ರೇಕ್ ಕೊರ್ಕ ನಿಕ್ಲೆಗ್ಲ ಪನ್ನಿ ಆ ಲಾಗ್ಸ್ನ ಪಾಡ್ರ ಪೋತಿಜಿ ಬಟ್ ಕೆಲವು ಜನ ಆಂಡಲ ಲಾಗ್ಸ್ ದಾಯ ಪಾಡ್ದು ಜನ ಕ್ವಶನ್ ಅಂತ ನಿಂತಾರೆ. ಸೊ ಜಾಸ್ತಿ ಗ್ಯಾಪ್ ಕೊರ್ಪುಜಿ ಪಾಡೋನ್ ಪೋಪೆ ಮಿನಿಮಮ್ ಪಂಡ ಒಂಜಿ ದಿನ ಗ್ಯಾಪ್ ಆವಾತೆ. ಸೊ ಅಂಚದೆ ಯಾನು ಸ್ಟಾರ್ಟ್ ಮಲ್ತೀನಿ ಲಾಗ್ಸನ್ ಮಾತ ಯಾನು ಮಾರ್ಚ್ 16th ನಾನು ಲಾಗ್ನ ಸ್ಟಾರ್ಟ್ ಮಾಡ್ತೀನಿ. ಹೋಯ್ ವರ್ಷ ಮಾರ್ಚ್ 14ಕ್ಕೆ ಸ್ಟಾರ್ಟ್ ಮಾಡ್ತೀನಿ. ಈ ವರ್ಷ ಮಾರ್ಚ್ 14ಕ್ಕೆ 1 year ಆಂಡ್ ಯಾನು 1 year ಆಂಡ್ ಅಂದು ಯೂಟ್ಯೂಬ್ ಪನೋಡು ಅಂತ ಎನ್ನೊಂದಿತ್ತು ಲಾಗ್ ಮಲ್ಪುಡು ಅಂತಂದು ಮಲ್ಪರನೇ ಆತಿಜ್ಜಿ ಎಂಕ್ ನೆನ್ಪುಲ ಆತಿಜ್ಜಿ ಅಂಥದ್ದು ಲಾಗ್ ಮಲ್ಪರ ಓಲ್ಲ ಆತಿಜ್ಜಿ ಮಾರ್ಚ್ ಮುಗಿದ ಪೋಡು ಮೇ ಬೈದೆ ನಾಡಲ್ಲ ಯಾನು 1 year ಆತನ ನಿಗ್ಲಿದ ಪಂತನೇ ಇಜ್ಜಿ ಅಂಚದು 1 year ಆಂಡ್ ಯಾನು ಸ್ಟಾರ್ಟ್ ಮಾಡ್ತದ್ದು. ನೆಕ್ಸ್ಟ್ 1 year ಆಯ್ ಬೊಕ್ಕ 1 year ದುಲೈ ಇದಾದ ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿಬೊಕ್ಕ 1 year ದುಲೈ 3000 ವಾಚ್ ಅವರ್ಸ್ ಆಂಡ್ 1,000 ಸಬ್ಸ್ಕ್ರೈಬರ್ಸ್ ಆವಡ್ ನಮಕ್ 1,000 ಸಬ್ಸ್ಕ್ರೈಬರ್ಸ್ ಎಂಕ ಫ್ರೆಂಡ್ಸ್ ಪೂರ ಸಪೋರ್ಟ್ ಮಂತದ್ದು ಎಂಚನ ಒಂಚು ಮಲ್ತು ಕೊರಿಯರ್ ಆ್ಯಂಡ್ ನನ್ನ ಹಸ್ಬೆಂಡ್ ಪೂರ ಮಸ್ತ್ ಶೇರ್ ಮಂತದ್ದು ಮಲ್ತೇರು 1,000 ಸಬ್ಸ್ಕ್ರೈಬರ್ ಆ್ಯಂಡ್ 3,000 ವಾಚ್ ಅವರ್ಸ್ ಯಾನೇ ಮಲ್ತೀನಿ ವೀಡಿಯೋ ಅಪ್ಲೋಡ್ ಮಲ್ತದ್ದು ಮಲ್ತೆ ಎಂಚರ ಒಂಚಿ ಆ್ಯಂಡ್ 1 year ದುಲೈ ಅತ್ತು 1 year ದುಲೈ ಆವಡವು ಬಟ್ ಅನ್ನ 3-4 months ಮುಗಿಂಡು ಬೇಗನೆ ಆ್ಯಂಡ್ ಆ್ಯಡ್ಸೆನ್ಸ್ ಬರೋ ಅಂತ ಮಸ್ತ್ ಲೇಟ್ ಆಂಡ್ ಹಿಂಗೆ ಗೂಗಲ್ ಆ್ಯಡ್ಸೆನ್ಸ್ ಬರೀಗ ವ್ಯೂಸ್ ಮತ್ತು ಆತ ಹೊಂದಿತ್ತೀಜಿ ಅದಕ್ಕೋಸ್ಕರ ಗೂಗಲ್ ಆ್ಯಡ್ಸೆನ್ಸ್ ಫಸ್ಟ್ ಬರ್ತಿತ್ತೀಜಿ ಈ ಅಕ್ಟೋಬರ್ ಸೆಪ್ಟೆಂಬರ್ ಮೋಸ್ಟ್ಲಿ ಪನ್ನಾಗ ಇಂಕ ಆ್ಯಡ್ಸೆನ್ಸ್ದ ಪಿನ್ ಮಾತ್ರ ಪೋಸ್ಟ್ ರಿಸೀವ್ ಆಂಡ್ ಆ್ಯಡ್ ಬೊಕ್ಕ ಮಾನಿಟೈಸೇಷನ್ ಆನ್ ಆಪುಂಡು ಮಾನಿಟೈಸೇಷನ್ ಆನ್ ಆದ $100 ನಮಗೆ ಕಂಪ್ಲೀಟ್ ಅವರುಂಡು $100 ಕಂಪ್ಲೀಟ್ ಆವಂದೆ ನಮಗೆ ಪೇಮೆಂಟ್ ರಿಸೀವ್ ಆಪುಚಿ ನಿಕುಲೇನು ಈತ 1 ತಿಂಗಳದ ಸಂಬಳ ಬತ್ತಂಡು ನಾನು ಪ್ರತಿ ತಿಂಗಳು ಸಂಬಳ ಬರ್ಪುಣೊಂದು ಅಂಚ ಬರ್ಪುಚಿ $100 ಅಂತ ಬಂದಿಪ್ಪುಡು $100 ನಮಕಿತ್ತ
ಯಾನು ಯೂಟ್ಯೂಬ್ ವಿಡಿಯೋ ಮಲ್ಪನೆ ಹಿಡ್ದು ಇತ್ತೆ ಎಂಕು ಒಂಜಿ ವೀಡಿಯೋಸ್ ಯಾನ್ ಪಾಡುಂಡ ದಿನಕ್ಕೆ ಎಂಕು $1 ಹೈ ಆಪುಂಡು $1 ಪಂಡ $1 ಹೈ ಆಪುಂಡು ಶಾರ್ಟ್ಸ್ ಮಾತ ಪಾಂಡ ಒಂಜಿ ಪೈಸೆ ಹೆಚ್ಚಾಪುಂಡು ಬುಂಡ ಎಂಕ ಬೊಕ್ಕ ದಾದಲ ಲಾಭ ಇಜ್ಜಿನಿಗುಲು ಎನ್ನು ದಿನೋಲಲ್ಲಿ ವಿಡಿಯೋ ಪಾಡುವಲ್ಲಿ ಏತ್ ಕಾಸು ಬತ್ತಿಪ್ಪ ಪಂದ್ ಚಾನ್ಸ್ ಇಜ್ಜಿದ ಪಂಡ ಏತ್ ಬಂಗ ಉಂಡು ಪಂಡ ಆತ ಬಂಗ ಉಂಡು ಯೂಟ್ಯೂಬ್ ಮಲ್ಪುನ ಒಂಜೊಂಜಿ ವೀಡಿಯೋಗು $1 ಪೋಪುಂಡು ಪಂಡ 30 ವೀಡಿಯೋ ಒಂಜಿ ತಿಂಗಳಿಗೆ ಏನು 30 ವೀಡಿಯೋ ಪಾಡುಂಡಲ್ಲ $30 ಮಾತ್ರ ಹಿಂಗೆ ಹೆಚ್ಚಾಪುಂಡು ಸೊ ಆಂಡಲೆಯನ್ನ ಪ್ರಯತ್ನ ಮಾತ್ರ ಯಾನು ಎಪ್ಪಲ ಬುಡ್ತುಜಿ ಇನ್ನೀ ಮುಟ್ಟಲ ಮಲ್ತೊಂದಿತ್ತ ಇತ್ತಿನ ಎಟ್ಟಲ ಮಲ್ತೊಂದಿತ್ತ ಸೊ ಹೆಂಗೆ ಕೈ ಪತ್ತಂಡು ಸೊ ಮಸ್ತ್ ಜನಕ್ಕೆ ಏನು ಸಪೋರ್ಟ್ಲ ಮಲ್ತೆ ಯೂಟ್ಯೂಬ್ ಮಲ್ಪುನಕ್ಲಿಗೆ ಅಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಪಂದು ಸೊ ಯೂಟ್ಯೂಬ್ ಜರ್ನಿ ಯಾನು ಸ್ಟಾರ್ಟ್ ಮಲ್ಪರ ಕಾರಣ ಅದಾದ ಎಂಕ್ ಯೂಟ್ಯೂಬ್ ಮಲ್ಪಡೋದು ಅನ್ಸಿನಿದಾಯಗಂತ ಪಂಡ ಯಾನು ದುಂಬು ಅಕ್ಕನೊಟ್ಟು ಯೂಟ್ಯೂಬ್ ಮಲ್ತೊಂದಿತ್ತ ಆಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರಲ್ಲ ಯಾನೇ ಕಾರಣ ದಯಪಂಡ ಮನಿ ಪಂದ ಇಲ್ಲ ಹಿಡ್ಕೊಂಡು ದಿತ್ತಳು ಹೆಂಗೆ ಕತ್ತಂದಂಡಲ್ಲ ಅಲೆಗಂಡಲ ಆವಾಡು ಒಂಜಿ ಪಂಡ ಅಲ್ಲಿಗೆ ಹಸ್ಬೆಂಡ್ ಮತ್ತು ಪಿದೈ ಪೋರ್ದು ಬೇಲೆ ಮಲ್ಪುನ ಚಿತ್ನ ಅಲ್ಲಿಗೆ ಅನಿವಾರ್ಯತೆ ಇಜ್ಜಿ ಪಂಡ ಅಲ್ಲ ದೇವೇದೇಟ ಅಲ್ಲಿ ಎಡ್ಡೆಡು ಹಸ್ಬೆಂಡ್ ಎಡ್ಡೆಡು ತಿಕ್ಕುದೇರಿ ಎಡ್ಡೆಡು ತೂಪೇರು ಅಲ್ಲಿಗೆ ಪಿದೈ ಪೋದು ಬೇಲೆ ಮಲ್ಪುನ ಚಿತ್ನ ಅವಶ್ಯಕತೆ ಅಲ್ಲಿಗೆ ಇಜ್ಜಿ ಅಂಚ ಪನ್ನಾಗ ಅಲ್ಲಿಗಾಜೆ ಒಂಜಿ ಅರ್ನಿಂಗ್ ಬೋಡತ ಪಿದೈಡ್ ಪೋಪುನ ಚಾನ್ಸ್ ಇಜ್ಜನ್ ಬೊಕ್ಕ ಇಲ್ಲಡ್ ಕೂತೊಂದು ಅರ್ನಿಂಗ್ ಮಲ್ಪುನ ಚಾನ್ಸ್ ಇಪ್ಪುನಾಗ ಅರ್ನಿಂಗ್ ಮಲ್ಪೋಡು ಸೊ ಅಂಚ ಇಪ್ಪುನಾಗ ಯಾನ್ ಅಲ್ಲಿಗೆ ಕೊರ್ನ ಬೆಸ್ಟ್ ಐಡಿಯಾ ಪಂಡ ಯೂಟ್ಯೂಬ್ ಮಲ್ಪು ಯಾನಿಗೆ ಸಪೋರ್ಟ್ ಮಲ್ಪೆ ಪಂದ ಯಾನೇ ಎಡಿಟ್ ಮಂತ್ ಕೊರೊಂದಿತ್ತ ಯಾನೇ ಶೂಟ್ ಮಲ್ತೊಂದಿತ್ತ ಯಾನೇ ತಮ್ಲೈನ ಎಡಿಟ್ ಮಂತ್ ಕೊರೊಂದಿತ್ತ ಪೂರ ಯಾನೇ ಮಂತ್ ಕೊರೊಂದಿತ್ತ ಬಟ್ ರೆಸಿಪಿ ಮಾತ್ರ ಆಲ್ ಮಲ್ತೊಂದಿತ್ತಲ್ಲ ಅಲ್ಲ ಶೂಟ್ ಮಾತ್ರ ಯಾನ್ ಮಲ್ತೊಂದಿತ್ತ ಇಂಚ ಮಂತ್ ಅಲ್ಲ ಲಾಗ್ನ ಸ್ಟಾರ್ಟ್ ಮಂತ್ 5-4 months ಸ್ಟಾರ್ಟ್ ಅಂಡ್ ಇಂಚ ಪೋಂದಿತ್ತು ನಾ ವಾಡ್ ಬೊಕ್ಕ ಎನ್ನ ಇಂಚ ಮತ ಅಂಡ ಮದ್ಮೆ ಅಂಡ ಹೂ ಅಂಡು ಉಂದಂಡು ಬಂದು ನೆಕ್ಸ್ಟ್ ಯಾನ್ ಇಡೆ ಬತ್ತಿ ಬೊಕ್ಕ ಅಲ್ಲಿಗೆ ಒಂಥರ ಈನ ಬೇಜಾರಂಡ ಅಥವಾ ಗರ್ವ ಬತ್ತನೆ ಎನ್ನ ಮಿತಿ ಇನ್ನೊಂದು ಗೊತ್ತಿಜ್ಜಿ ಆಲ್ನ ಚಾನಲ್ ಇತ್ತಿನ ಕಂಪ್ಲೀಟ್ ಎನ್ನ ವೀಡಿಯೋಸ್ ಮಾತ್ರ ಡಿಲೀಟ್ ಮಾಡ್ತೋನು ಒಂಜಿ ವೀಡಿಯೋಸ್ ಇಜ್ಜಿತ್ತ ಪೂರಾ ವೀಡಿಯೋಸ್ ಪೂರ ಡಿಲೀಟ್ ಮಾಡ್ತೋಳು ಸೊ ನೆಕ್ಕಿನ ಪಂಪನ ಗೊತ್ತಜ್ಜಿ ಯಾನ ಬೊಕ್ಕ ಎಂಕ್ ಬೇಜಾರಾದ ಬೊಕ್ಕ ಯಾನಿನ ಮಲ್ತ ಪಂಡ ಎನ್ನನೇ ಓನದು ಈನ ಸ್ಟಾರ್ಟ್ ಮಲ್ಪೋಕ ಅಪ್ಪಾಗ ಸ್ಟಾರ್ಟಿಂಗ್ ಇಂಕ ಈನ ಬೇಲೆಲ್ಲ ಕರೆಕ್ಟ್ ಅದು ದಿಕ್ಕಿಜ್ಜಿ ಇತ್ತಲೆ ಇಂಕ ಬೇಲೆಲ್ಲ ಕರೆಕ್ಟ್ ಇಜ್ಜಿ ಓಲ ಒಂಜಿ ಪೊಸಿಷನ್ಲ ಹೆಂಗೆ ಕರೆಕ್ಟ್ ಅದು ಓಲ್ಲ ಬೇಲೆ ಇಜ್ಜಿ ಅಂಚೆ ಪನ್ನಾಗ ಪಾರ್ಟ್ ಟೈಮ್ ಆದಂಡಲ್ಲ ಒಂದೇನು ಮಲ್ಪುಗ ಪಾರ್ಟ್ ಟೈಮ್ ಒಂಜಿ ಸೈಡ್ ಇಪ್ಪಡು ಪನ್ನ ಕಾರಣಗೋಸ್ಕರ ಒಂದೇನು ಸ್ಟಾರ್ಟ್ ಮಲ್ತೀನಿ ನಾನು ಸೊ ಕ್ಲಿಕ್ ಆ್ಯಂಡ್ ಎಂಕ್ ದೈವರ್ನ ಆಶೀರ್ವಾದ ಅನ್ನೋದು ಅದನ್ನು ಗೊತ್ತಿಜ್ಜಿ ಫಸ್ಟ್ ಕೋಲದ ವೀಡಿಯೋ ಮತ್ತು ಪಾಡ್ನ ನಾನು ಕನ್ನಡ ಸ್ಟಾರ್ಟ್ ಮಾಡ್ತೀನಿ ಬಟ್ ವ್ಯೂಸ್ ಆತಿಜ್ ಪನ್ನ ಹಿಂಗೆ ತುಳುಕೋ ಕನ್ವರ್ಟ್ ಮಾಡ್ತೆ ಮಸ್ತ್ ವ್ಯೂಸ್ ಆ್ಯಂಡ್ ಫ್ರಿಡ್ಜ್ಗೆ ಗಿರಾಕಿ ಇಜ್ಜಿ ಅವು ಸ್ಟಾರ್ಟಿಂಗ್ ಕ್ಲಿಕ್ ಆಯ್ನ ಪಂಡ ಅವೇ ಎನ್ನ ಸೊ ಇತ್ತಲ ಪೋದತ್ತು ನಿಗಲು ತೂವಲಿ ಅಪ್ಪಾಗ ಪಾತೆರ್ನ ಮೆಚುರಿಟಿಗ್ಲ ಮಸ್ತ್ ಕಾನ್ಫಿಡೆನ್ಸ್ ಉಂಡು ಇತ್ತ ಯಾನ್ ಕೆಲವರ ಬೋರಾನಾಗೆ ಎನ್ನ ಯೂಟ್ಯೂಬ್ ಪಿರದ ವೀಡಿಯೋಸ್ ಮತ್ತು ಪೋರ್ ತೂದು ವರ್ಪೆ ಅಪ್ಪಾಗ ಎಂಕ ಅನ್ಸುಂಡು ಅಯ್ಯೋ ದೇವರ ಯಾನ ಉಂದು ಅಂತ ಅನ್ಸುಂಡು ಸೊ ದಾದ ಒಂದು ಮಸ್ತ್ ಯೂಟ್ಯೂಬ್ ಹೆಂಗ್ ಕೈ ಬತ್ತದಂದು ಏಪಲ ಹೆಂಗೆ ಯೂಟ್ಯೂಬು ಏನು ಚಾತನ್ ಪಂಡ ಡೈಲಿ ವೀಡಿಯೋಸ್ ಮಲ್ತದ ವೀಡಿಯೋಸ್ ಮಲ್ತಜಿಂಡ ದಾದಣ್ಣ ಒಂಚೂರು ಎನ್ನ ಲೈಫ್ ಡೇ ದಾದನ ಮಿಸ್ ಆಯ್ಲಕ್ಕೆ ಅನ್ಸುಂಡು ಡೈಲಿ ಮಲ್ತೊಂದಿತ್ತ ದಾದಲ ಇಜ್ಜಾನ್ ದಾದನ ಒಂಜಿ ಮಿಸ್ ಆಗೊಂದಿರ್ತಾನೆ ಅಂಚ ಅನ್ಸು ನಿಂಗೆ ಆತ್ತೆ ಅಡಿಕ್ಟ್ ಆದ್ ಪೋತೆ ವೀಡಿಯೋಸ್ಗೆ ಮತ್ತು ಯೂಟ್ಯೂಬ್ಗೂ ಅವು ಪೂರ ಅಡಿಕ್ಟ್ ಆದ್ ಪೋತೆ ನೆಕ್ ಯೂಟ್ಯೂಬ್ಗೆ ಶ್ರಮ ಪಾಡ್ನೆ ಆತಿತ್ತತ್ತು ಕೆಲವರ ನೈಟ್ ಪೂರ ಕೂತೊಂದು ಎಡಿಟ್ ಮಲ್ದಿನುಂಡು ಕಾಂಡೆ ನಿಕ್ಲಿಗೆ ಅಪ್ಲೋಡ್ ಮಲ್ಪುಡು ಕಾಂಡೆಲ್ ಹಾಕದು ವೀಡಿಯೋಸ್ ಮಲ್ಪುನು ಇಂಚಿಡ್ದು ಇಲ್ಲದ ಬೇಲೆ ಅಡಿಗೆ ಮಲ್ಪುನ ನೆಕ್ಸ್ಟ್ ಮಧ್ಯಾಹ್ನ ಬುಕ್ಕ ಎಡಿಟ್ ಮಲ್ಪುನ ಉಂದೆ ಡೈಲಿ ಉಂದೆ ಒಂಜಿ ಡೈಲಿ ರೋಟೀನ್ ಪನ್ಪಿರತ್ತ ಇಂಚನಿ ಡೈಲಿ ರೋಟೀನ್ ಬೊಕ್ಕ ನೆಕ್ಸ್ಟ್ ತಮ್ಲೇನ್ ಎಡಿಟ್ ಮಲ್ಪುನ ಉಂದೆ ಯಾವಂದಿತ್ತೀನಿ ಕೆಲವರ ಬೇಲೆ ಮತ್ತು ಔಟ್ಸೈಡ್ ಪ್ರಪೋಂದಿಪ್ಪುನಾಗ ನಾ ವೀಡಿಯೋಸ್ ಮತ್ತು ಎಡಿಟಿಂಗ್ ಯಾವಂದಿತ್ತಿಚ್ಚಿ ಆಂಡಲ ನಿಕ್ಲಿಗೆ ಡೈಲಿ ಅಪ್ಲೋಡ್ ಅವನು ಪನ್ನ ಅರ್ಥದಾದ ಪಂಡೆ ಅನ್ರ ನೈಟ್ ಇಡಿ ಕುಟ್ಟೊಂದು ವೀಡಿಯೋ ಎಡಿಟಿಂಗ್ ಮಲ್ತದು ಈ ಒಂಜಿ ಜಾಗಡು ಈ ಒಂಜಿ ಸೋಷಿಯಲ್ ಮೀಡಿಯಾಡು ಈ ಒಂಜಿ ಯೂಟ್ಯೂಬ್ ಕೂಡ ಎಂಕಿ ನಂಡಲ ಮಲ್ಪೊಡೆ ಪಂದಿತ್ತಂಡು ಐಕೋಸ್ಕರ ಯಾನ್ ಸ್ಟಾರ್ಟ್ ಮಲ್ತೀನಿ ಕ್ಲಿಕ್ ಆಂಡೆ ಎಂಕದಲ್ಲ ಕೆಲವು ಜನಕ್ಕೆ ಎಂಚಾಪು ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಿಕೊಂಡೆ ಕ್ಲಿಕ್ ಆಪು ಚೆರೆಗ್ಲ ಒಂಜಿ 200 ವ್ಯೂಸ್ 300 ವ್ಯೂಸ್ ಇಂಚ ಪ್ರಾಪುನ್ ಐತ ವಿಷಯಡಿ ಯಾನ್ ಮಸ್ತ್ ಲಕ್ಕಿ ಪನೋಲಿ ಎಂಕ್ ಪಾಡ್ನೆ ಕೂಡಲೇ ಮಸ್ತ್ ಕ್ಲಿಕ್ ಆತಂಡು ಸೊ ದೇವರಿಗೆ ಒಂಜಿ ಥ್ಯಾಂಕ್ಸ್ ಐಕೋಸ್ಕರ ಆ್ಯಂಡ್ ಈ ಉಂದೆಕ್ ಎನ್ನ ಫ್ರೆಂಡ್ಸ್ ಅವಡು ಸಬ್ಸ್ಕ್ರೈಬ್ ಮಲ್ತಿನ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಎನ್ನ ಅಮ್ಮಗೆ ಪುಷಪ್ ಮಲ್ತೀನಿ ಎನ್ನ ಅಮ್ಮ ಜಾಸ್ತಿ ವ್ಲಾಗ್ ಮಲ್ಪು ಅಂಚ ಮಲ್ಪು ಇಂಚ ಮಲ್ಪು ಬಂದು ಎನ್ನ ಅಮ್ಮಗ್ಲ ಮಸ್ತ್ ಥ್ಯಾಂಕ್ ಯು ಅಂಚನೆ ಎನ್ನ ಹಸ್ಬೆಂಡ್ ಮಸ್ತ್ ಶೇರ್ ಮಲ್ತದು ಪೂರ ಇಂಕ ಸಪೋರ್ಟ್ ಮಲ್ದಿರ ಅಂಚನೆ ಎನ್ನ ಕೆಲವು ವೀಡಿಯೋಸ್ ಮತ್ತೆ ಬರ್ತದು ಇಲ್ಲದಕ್ಕೆ ಪೂರ ಸಪೋರ್ಟ್ ಮಲ್ದಿರ ಅಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ದಾದ ಪನ್ಪು ನಲ್ಲ ಕೆಲವು ಚಂತ ಪುದರ್ ಅಗಲ ಮುಗಲ ಪುದರ್ ಪನ್ಪುಜಿ ಏರ್ ಮಾತ ಸಪೋರ್ಟ್ ಮಾಡ್ದಾರ ಮಾತಾಡಲೇ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಆ್ಯಂಡ್ ಅವನು ಪಂಡ ಈಸಿ ಇಜ್ಜಿ ದಿನಾಲ ಮಲ್ತೊಂದು ಉಂಡಾತ ಕಂಟೆಂಟ್ ದಾತ ಮಲ್ಪುನು ಇನ್ನಿತ ವಿಷಯದ ಬಗ್ಗೆ ಎಲ್ಲ ಲಾಗ್ ಮಲ್ಪುನು ಸೊ ಒಂದೇ ಮಂಡೆಗೆ ಬೆಟ್ಟ ಒಂದಿಪ್ಪುಡು ಇನ್ನು ಮಲ್ಪುನು ಇನ್ಯಾಂಡಾತ ಡೈಲಿ ರೋಟೀನ್ ಎಲ್ಲ ಇನ್ನು ಮಲ್ಪುನು
ಹಿಂದೆ ಆಪುಂಡು ಮಂಡೆ ಪೂರ ಹಾಳಾಪುಂಡು ಈಸಿ ಆಯ್ತು ಲಾಗ್ ಮಲ್ಪುಂಡು ಪಂಡ ಅಂಚಿತ್ತಿನ ವಿಷಯ ಅನ್ ಮಸ್ತ್ ಲಕ್ಕಿ ನಿಗಲ ಮತ್ತು ಸಪೋರ್ಟ್ ನಿಗಲ ಮತ್ತು ಕಮೆಂಟ್ಸ್ ಹೆಂಗೆ ಗೊತ್ತಾಪುಂಡು ಏತ್ ಮತ್ತು ಈನ ಪೂರ ಕಂಟೆಂಟ್ ಮಲ್ಪೊಡು ಕೆಲವರ ನಿಗಲೇ ಇಂಕ್ ಸಪೋರ್ಟ್ ಮಲ್ತದ ಪನ್ಪರೆ ಸೊ ನಿಗಲ ಕಾತೊಂದಿಪ್ಪುನ ಇತ್ತೇ ರೇಟ ಕಾತೊಂದಿತ್ತನ ಅಂಚಿನ ಸೆಕ್ಷನ್ ಪಂಡ ಪೇಮೆಂಟ್ ಏತ್ ರಿಸೀವ್ ಆತನ್ ಪಂದ ಆಲ್ರೆಡಿ ಇತ್ತು ಕೆಲವೇರು ಎನ್ನ ಪುರಾಣಕ್ಕೆ ಏನರ ಒಂದೇ ಸ್ಕಿಪ್ ಮಲ್ತದ್ಲ ಇಪ್ಪು ಕೆಲವು ಜನ ಮಸ್ತ್ ಪೇಷನ್ಸ್ ಇರ್ದ ಕಾತೊಂದು ನಗುಲ್ಲ ಇಪ್ಪು ಸೊ ಫೈನಲಿ ಅದು ಇಂಕ್ ಏತ್ ಪೇಮೆಂಟ್ ರಿಸೀವ್ ಆತನಂದು ಪನ್ಪೆ ಬಟ್ ಡೈರೆಕ್ಟ್ ಅದು ಪನ್ರೆ ಇಜ್ಜಿ ಪನ್ಪೇರು ಯೂಟ್ಯೂಬ್ ಮಾತ ಅದಕ್ಕೋಸ್ಕರ ನಿಕ್ಲೆಗೆ ಒಂಜಿ ಅನ್ ಕ್ಲೂ ಕೊರ್ಪೆ ನಿಕ್ಲಿಗೆ ಕ್ಲೂಟ್ ಕರೆಕ್ಟ್ ಗೊತ್ತಾಪುಂಡು ಏತ್ ಬೈದಂಡ ಪಂದ ಸೊ 3000 ಒಂಜಿ ಸೀರೆ 3000 ಒಂಜಿ ಸೀರೆನ ನಾನು ಮೂಜಿಗೆ ತೊಂದೆ 3000 ಸೀರೆನು ಮೂಜಿಗೆ ತೊಂದೆ ಅರ್ಥ ಮಲ್ತೊಂದೆ ಸೊ ಒಂದು ಮಾತ 3000 ಸೀರೆ ನಾನು ಮೂಜಿಗೆ ತೊಂದೆ ನೆಟ್ಟೆ ನಿಗಲು ಕ್ಯಾಲ್ಕುಲೇಟ್ ಮಲ್ಪಲೆ ಏತ್ ಬೈದುಂಡು ಪಂದ ನೆಕ್ಸ್ಟ್ ಒಂಚೂರು ಚಿಲ್ಲರೆ ಬೈದುಂಡು 231 ಚಿಲ್ಲರೆ ಬೈದುಂಡು ಸೊ ಅವೇನು ಮತ್ತೆ ಕ್ಯಾಲ್ಕುಲೇಟ್ ಮಲ್ಪಲೆ ಏತ್ ಪಂದ ಅರ್ಥಾದಿಪ್ಪು ಗೊತ್ತಾದಿಪ್ಪು ಎನ್ನದೆ ಸೊ ಕಮೆಂಟ್ ಮಲ್ಪಲೆ ಇಂಕ ಏತ್ ಬೈದುಂಡು ನಿಕ್ಲು ಗೆಸ್ ಮಲ್ತಿತ್ತಾನೆ ಇಂಕ ಕಮೆಂಟ್ ಮಲ್ಪಲೆ ಸೊ ಫೈನಲಿ ರಿಸೀವ್ ಆಡ್ನೆನ್ನ ಪೇಮೆಂಟ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ಲ ಮಾತೆಗ್ಲ ಪಂಡೊಂದು ಏನಾಂಡಲ ಪುದರ್ ಪುರ್ದಿ ಪೋದಿತ್ತಂಡ ಸಾರಿ ಮಾತೆರೆಗ್ಲ ಥ್ಯಾಂಕ್ ಯು ಯೂಟ್ಯೂಬ್ ನಿಖಿಲ್ ಮೀ ನನ್ನ ಯೂಟ್ಯೂಬ್ದಾಕಲು ನಿಖಿಲೆಗ್ ಫಸ್ಟ್ ಯಾನ್ ಮಲ್ಲ ಥ್ಯಾಂಕ್ಸ್ ಪನೋಡು ದಯಪಂಡ ನಿಖಲ್ನ ಸಪೋರ್ಟ್ ಹೊಡೆದು ಯಾನ್ ಮೂಲುಲ್ಲೆ ಸೊ ನಲ್ಲ ನಿಖಿಲೆಗೆ ಡೆಡ್ ಕಂಟೆಂಟ್ ಪೂರ ಕೊರೊಂದು ಪೋಪೆ ಸೊ ಈ ಲಾಗನ್ ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಈ ಲಾಗನ್ ನಾನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಏರ್ ಮತ್ತೆ ಎನ್ನ ಪೇಮೆಂಟ್ಗೋಸ್ಕರ ಕಾಯ್ತೊಂದಿತ್ತಾರೆ ಅವೇನು ನಿಕ್ಲೆಗೆ ನಾನು ಪೂರ ಶೇರ್ ಮಾಡ್ತೇನೆ ದಿನಟ್ಟೆ ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್